ಹಾಯ್ ಮಾತೆರೆಗ್ಲ ವೆಲ್ಕಮ್ ದ ಚಾನಲ್ ಒಂದು ತೀರ್ಥಪಾಡು ಎಂಚೊಲ್ಲಾರು ಮಾತೆಲ್ಲ ಸೌಖ್ಯ ಅಂದೇನು ಯಾನ್ ಏನ ಗೊತ್ತುಂಡೆ ತರೆಗೆ ಪೂರ ಮೀದು ಅಟಿಲು ಪೋಕ ಬಂದು ಪಿದಾಡ್ನು ಏನು ಡ್ರಾಯರ್ ಬರ್ತಂದು ತುಳಿ ತರೆ ಫುಲ್ಲು ಚಂಡಿಂಡು ಅದೇ ಒಂದು ಡ್ರಾಯರ್ ತೋಜವನು ತುಳಿ ತರೆ ಚಂಡಿಂಡು ಅಂಚ ತರೆ ನಂಗರಿಗೆ ಡ್ರಾಯರ್ ಬರ್ತಂದೆ ಏನು ಸ್ಪೀಕರ್ ಏನು ಮರನಿ ಪಂತೇನು ಸಮ ಇಜ್ಜಿ ಬಂದು ಐಕೋಸ್ಕರ ಇಯರ್ಫೋನ್ ಇದು ಯಾನ್ ಪಾತೇರ್ನು ಇತ್ತೆ ಎಲ್ಲ ಬೆನ್ನಿ ಮಲ್ಪೆದಂಚಿ ಪೋಪಿನಿ ಇಂಕುಲು ಬತ್ತದು ಒಂಜಿ ತಿಂಗಳು ಬತ್ತನು ನೆಟೆ ಬರ್ಪೆನ್ ಒಂಜಿ ತಿಂಗಳು ಬತ್ತಂದು ಅಂಚ ಎಲ್ಲ ಮಲ್ಪೆದಂಚಿ ಪೋಡು ಬಂದು ಅವೆಡ್ದು ಕಟೀಲಿಗೆ ಒಂಜಿ ಪೋದ ವರ್ಕ ಬಂದು ಪೂರ ಎಂಕ್ಲು ಪಿದಾಡೊಂದುಲ್ಲ ಬೊಕ್ಕ ಚಾನಲ್ಗೆ ಒಂಜಿ ಮಾತೆಲ್ಲ ಸಪೋರ್ಟ್ ಮಲ್ಪಲೆ ಲೈಕ್ ಶೇರ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಾತೆಲ್ಲ ಅಂಚಿನ ಚಾನಲ್ ಒಂಜಿ ವೀಡಿಯೋಗೆ ಒಂಜಿ ಲೈಕ್ ಕೊರಲೆ ಪಾಡ್ನಿಕ್ ಗೊತ್ತಾ ಬೊಕ ಏನಪ್ಪ ನೆಟ್ಟೆ ಯಾನು ಮೊರನಿಯನ್ನ ಬಾಲ್ಯದ ಮಗಲ್ನ 5ನೇ ವರ್ಷದ ಬರ್ತ್ಡೇ ಅನ್ನು ಸಿಂಪಲ್ ಅದು ಮಸ್ತ್ ಸಿಂಪಲ್ ಅದು ಮಲ್ತೀನಿ ಗ್ರ್ಯಾಂಡ್ ದಲತ್ತು ಅಂಚದು ಯಾನು ಜಾಸ್ತಿ ವೀಡಿಯೋ ಪೂರ ದಾಲ ಮಲ್ಪರೆ ಬೋತುಜಿ ನೆಟ್ಟೆ ಅವೇನು ಕಂಟಿನ್ಯೂ ಮಲ್ಪ್ಯಾನು ಪ್ಲೀಸ್ ಚಾನಲ್ಗೆ ಕೊರ ಪಂಡ್ಯಾನು ಅಂಚದು ಮತ್ತೆ ಸಪೋರ್ಟ್ ಮಲ್ಪಲೆ ವೀಡಿಯೋನ ಲಾಸ್ಟ್ ಮುಟ್ಟದು ಊಲೆ ಮತ್ತೆ ಸ್ಕಿಪ್ ಮಲ್ಪಸಿ ಅಂಚನೆ ಶೇರ್ ಮಲ್ಪಲೆ ಬೊಕೆ ಏನ ಬಂಡ ಈ ತೋರ್ತು ಕೋಲ ಐತನೈತೆ ಪೂರ ವೀಡಿಯೋ ಪಾಡೊಂದಿತ್ತೆ ಅಂಚದು ಇತ್ತೆ ನಾನು ಪೂರ ವೀಡಿಯೋ ಖಾಲಿ ಅಂಬತ್ತುಂಡು ನಾನು ವ್ಲಾಗ್ ಮಲ್ಪುನು ಅಟಿಲ್ದ ಮಲ್ಪುನು ಅದು ಮಲ್ಪೊಡಂದು ಏನೊಂದುಲ್ಲ ಏನು ಆಂಡ ನಾ ಕೋಲದ ಪೂರ ಒಂಜಿ 2-3 ಕ್ಲಿಪ್ಪಿಂಗ್ಸ್ ಅದಂತ ಉಂಡು ಅವು ಪೂರ ನನ್ನ ಮಿಡ್ಲು ಪಾಡ್ವೆ ಪೂರ ಎಲ್ಲ ಐತೆ ಕೋಲದ ಬಂದಿತ್ತೆ ಜಾಸ್ತಿ ಎಲ್ಲ ವ್ಯೂಸ್ ತಗೊಂಡು ಇಜ್ಜೇರು ಗಡಿ ಕೋಲದನೆ ಪಾಡುವೆ ಬಂದು ಕೆಲವರಿಗೆ ಇಂಟ್ರೆಸ್ಟ್ ಕೂಡ ಇಟ್ಟು ಕೆಲವರಿಗೆ ಇಂಟ್ರೆಸ್ಟ್ ಉಪ್ಪು ಜಂಚದು ಅನ್ನಿತ್ತೆ ನಾನು ಪಾಡು ಜನನ ಒಂತೆಪ್ಪುನು ಪಾಡು ಜನ ಅಂಚತ್ತು ಒಂತೆಪ್ಪುನು ಅವರು ವೀಡಿಯೋದ ದಿನ ಈತೆ ಯಾನು ಕಟೀಲು ಪೋಪ್ಯಾನ ಕಟೀಲು ಪೋದು ಕುಡಂಜಿ ಮಾರಿಗುಡಿಗೆ ಪೋರೆಂಡು ಪೋದು ಬತ್ತದು ಬಕ್ಕ ಅವಳು ಒಂಜಿ ರಡ್ಡು ಅವಳು ಒನಸ್ ಮಲ್ಪಗಂದು ಏನೊಂದುಲ್ಲ ಏನು ಒನಸ್ ಮಲ್ತು ಎಂಕ್ಳು ಪೂರ ಪೋಪಿನ ಇಲ್ಲದಕ್ಳು ಪೂರ ಅಲ್ಲೇ ಅವಳು ಒಂಜಿ ಇಲ್ಲುಂಡು ಏನು ಚಿಕ್ಕಮ್ಮನ ಅವು ಎತ್ತ ಅವು ಎಂಕಲ್ಲನಿ ಅಂಚಿದ ಮೀಟ್ ಒಂಜಿ ಇಲ್ಲಿ ತೋಜುಂಡೆ ತೋಜಿಜ ತೋಜಿಸಿ ನೆಕ್ಸ್ಟ್ ತೋಜವೇನ ಆರ್ಲ ಬರ್ಪೇರಿತ್ತೆ ಪೂರ ಎಂಕ್ಲು ಪೋದು ರಿಕ್ಷಾ ಹೊಡಿತೆ ಪೋಪಿನಿ ಪೋದು ರಡ್ಡು ಒನಸ್ ಮಲ್ತದು ಮಂಚನೆ ಮಾರಿಗುಡಿಗೆ ಪೋದು ಅವಳಿಂಜಿ ನಂಜಿ ಪರಕೆ ಕೊರ್ದು ಬೊಕ ಎಲ್ಲದ ಮಲ್ಪೆದಂಚಿ ಪೋಪಿನಿ ಪೋದು ಬೊಕ ಅಲ್ಪದ ನಾನು ವೀಡಿಯೋ ಸ್ಟಾರ್ಟ್ ಮಲ್ಪೇನ ಮಲ್ಪದ ಸುಮಾರು ದಿನ ಬತ್ತದ್ಲ ಭೂತ ಮಲ್ಪನಾಗಂದು ಬೈದೀನಿ 2 ತಾರೀಕಿಗೆ ಬೈದೆ ಎಲ್ಲ ರಡ್ಡೆಗೆ ಒಂಜಿ ತಿಂಗಳು ಹಾಪುಂಡು ಆಂಡೆಲ್ಲ ಶಾಲೆಗೆ ಜೋಕ್ಲೆ ರಜೆ ಬಂದು ಹಂಗೆ ಕುಲ್ದಿನಿತ್ತೆ ಇದು ನಾನು ಬೊಕ್ಕ ಏನ ಬಂದ ನೆಟ್ಟೆ ನಾನು ಬಾಲ್ಯದ ಬರ್ತ್ಡೇದ ವೀಡಿಯೋ ಕಂಟಿನ್ಯೂ ಮಲ್ಪುವೆ ಅಂಚನೆ ದೇವಸ್ಥಾನ ಪೋದು ಅಲ್ಪೆ ಮಾತೆರೆಗ್ಲಾ ಬಾಯ್. ಅಲ್ಲ ಬರೀತಿರೋದು ಓದು ಎಂತ